ಮಸಾಜ್ ರಾನ್ ಮಲ್ಪನ ಪೊಣ್ಣ ಮೊಬೈಲ್ ದ ಒಂದು ಆಚೆ ತಿಂಗೋಲ್ಲ ಅಣ್ಣ ಇನ್ನು ಮುಟ್ಟ ಪಾಡ್ದಿದ್ದಿ ನಮ್ಮ ಫೈನಲಿ ರೀಚ್ ಆಗ್ತಾ ತುಲೆ ಒಂದು ಭಾರತಿನಾಗ ಒಬ್ಬ ಚಪ್ಪಲ್ ಎನ್ನನ್ನು ಕೂತ್ಕೊಳ್ಳಿ ಬಾರಿ ಬಾಂಗ ಸುದ್ದಿ ಚಾನಲ್ ತಗೊಂಡ್ಲೇರು ಕುಲ್ನ ಜಾಗ್ರತೆ ಪುಡಾಂಡೊಂಡದ ಕಮ್ಮಿ ಆರೆ ಬಾರಿ ರುಕ್ಮಿಣಿ ಯಾವ ರುಕ್ಮಿಣಿಂದ ಬರ್ಬೋದು ಮಸ್ತ್ ರುಕ್ಮಿಣಿ ಅದಲ್ಲ ಅದು ಇಡಲಿ ಅವೇನು ಬರ ಮಲ್ಪ ಬಾಬಾ ಮೀ ಪೋಡೆ ಜಪ್ಪರ ಇರು ಪೂರಾ ರೆಡಿ ಆತ ಫುಲ್ ಒನಸಾತ ಜೊನಸ್ನ ಸ್ಟಿಕ್ಕರ್ಲ ದೀಜಿ ಸಿಟಿ ತಿರ್ಗಾರೆ ಈಗ ಇದು ರಾತ್ರಿ ಸಿಟಿ ದಾದ ತೋಚುಂಡು ಏನು ನೀರ್ದ ಬಾಟ್ಲು ವಾಟರ್ ಬ್ಯಾಗ್ ಉಂಡು ಅಂತ ಹೇಳ್ಬೇಕಾ ಅಪೇಕ್ಷಣೆ ಇಲ್ಲ ಪೋದು ನೈಟ್ ಎಂಕುಲು ಇತ್ತೆ ಹುಬ್ಳಿ ಪೇಟೆ ಪೋಂದಿಲ್ಲ ಅವು ದಾದಾಪುರ ಉಂಡು ಬಂದು ಇತ್ತೆ ಅಪೇಕ್ಷಣೆ ಕಂಡೆ ನೈನಾರು ಗೀತೇಶ್ ಪನ್ಪೇರು ವಿಷಯದ ಪಂಡ ಕಾಡು ಜಾಗಿಜ್ಜಿ ನೂಕು ನುಗ್ಗಲು ಚೂರು ಮಿತ್ತು ಸಣ್ಣ ರೂಪಾಯಿ ಇತ್ತು ಅದ ಸಣ್ಣ ರೂಪಾಯಿ ಮಂಡೆ ಬಿದೆ ಯಾನೆ ಬರ್ನಿ ಯಾನ್ ತೋರತ್ತೆ ಅದು ಯಾನು ಚೂರು ಸಪುರ ಆತೈತಿತ್ತೆ ಫಸ್ಟ್ ಲ್ಯಾಬ್ ತಡೆ boya ಅವು ಇಂಕೊಂಚ ಒಂದು ಪಾಟ್ರ ಉಂಟು ಸ್ಕ್ರೀನ್ ಗಾರ್ಡ್ ಮಾರ್ಕೆಟ್ ಎಲ್ಲ ಲಾಭಣತೆ ಇತ್ತಿನ ಪಾಟ ಬಿಡ್ತ ತೆಂತ ಮಾಲಿಗೆ ಪೋಪಿನದ ಎನ್ನತ ಮಸ್ತ್ ಕುದ್ದಿ ಸ್ಟೆಲ್ಲಾ ಮಾಲ್ ಪೌಡರ್ ಸ್ವಲ್ಪ ರೂಪಾಯಿ ಕೊಡ್ತೆ ನಾನು ಬಿಲ್ಡಿಂಗ್ ಕಟ್ಟಂಡಿ ಚಿರಿಶೋಲ ತೋ ಜನ್ ಕಿನ್ನಿ ಬಿಟ್ಟೆ ಅಯ್ಯೋ ಎಲ್ಲ ಒಂದು ಮರ ಈ ಬರ್ತಿನ ಅಂತ ಬರ್ಪುಜೆ ಇಟ್ಟು
ಫಸ್ಟ್ ಇದೆ ಹೇಗೆ ನೋ ನೋ ಏನು ಬೇಡ ಹೋಗಿ नहीं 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 चाहिए ಲೆಮನ್ ಟೀ ನೀರು ದಾದೆ ಬೋದು ನೀರೇ ದಾದ ಬೋಡು ಶೋಲ್ಡರ್ದ ಮಸಾಜ್ ಉಂಡ ಶೋಲ್ಡರ್ದ ಫುಲ್ ಬಾಡಿ ಮಸಾಜ್ ಅರೆ ಕೊಂಚ ಮಲ್ತುಂಡವು ಅರೆ ಅದಾದ ಉಂಡಲ್ಲ ಇಂಚ ಇಂಚನೆ ಮಾಡ್ಕೊಂಡು ಎಂಚ ರೇಟ್ ಬರ ಐಟಿ ಫೈನಲ್ ರೇಟ್ ಡಿಸ್ಕೌಂಟ್ ಮಾಡ್ಬೇಕು ಎಷ್ಟು ರೇಟ್ head and neck and shoulder massage फुल मसाज फुल तो नहीं चाहिए क्योंकि कितने का कितना प्राइस में आते उसके बाद निकले डिस्काउंट टेंशन ಅದು ಸೀರಿಯಸ್ಲಿ ಮಲ್ಪಲೆ ದಯ ಬಂಡಿ ಅಂತ ಬೇನೆ ಪಾಟ್ ಗೀತೇಶ್ ಮಸಾಜ್ ಆನ್ ಮಲ್ಪನ ಪೊಣ್ಣ ಮೇರ್ ಬ್ಯಾಂಕಾಕ್ ಬರೋ ಮಸಾಜ್ ಮಾಡ್ತು ಬರ್ತಾರೆ ಅರೆಗ ಅವ್ರು ಪೊಣ್ಣುಲ್ ಮಲ್ಪನ ಅರೆ ಮೊಲ್ಲ ಪೊಣ್ಣುಲ್ ಅವಳಿಗೆ ವಿಡಿಯೋ ಮಲ್ಪಲ್ಲಿ ಅತಿ ಹಾಂ ಅತ್ತೆ ಅಂತೀನಿ ಒಂದು ಪೂರ ಮಸಾಜ್ ಸೆಂಟರ್ ಮಸಾಜ್ ಮಲ್ಪಾರೆ ಮಾಲುಡೊಂದು ವಾವ್ ಲೋಟಸ್ ಪ್ರದೀತ್ಯ ಗೀತೇಶ್ನ ಒಂದು ಪಾರ್ಟ್ನರ್ಶಿಪ್ದ ಮಸಾಜ್ ಸೆಂಟರ್ ಅಪೇಕ್ಷನ ಹಸ್ಬೆಂಡ್ನ ಒಂದು ಸ್ಟೆಲ್ಲಾ ಮಾಲುಡು ಉಂಡು ಲಾಸ್ಟ್ ಫ್ಲೋರುಡು ಹುಬ್ಳಿಡು ಒಂದು ಗೀತೇಶ್ ಬೊಕ್ಕ ನನೋರಿ ಪಾರ್ಟ್ನರ್ಶಿಪ್ ಮಲ್ಪುಡು ಗೀತೇಶ್ ಪಂಡ ಅಪೇಕ್ಷನ ಹಸ್ಬೆಂಡ್ ಯಾರಲ್ಲ ಹುಬ್ಳಿಗೆ ಬತ್ತಾರಂಡ ಬಲೆ ಬಾಡಿ ಫುಲ್ ಪೂರ ಮಸಾಜ್ ಭಾರಿ ಎಡ್ಡುಂಡು ಎಲ್ಲ ಮೊಗಲ್ ಬರ್ರೆಗೆ ಮೇರ್ಲ ವಿನ್ನುಲ ಬರ್ರೆಗೆ ಮಸಾಜ್ ಮಾಡ್ತಾರೆ ಹಾಂ ಆಯುರ್ವೇದಿಕ್ ಮಸಾಜ್ ಉಂಡು ಓಡಿತ್ತಂದ ಹುಬ್ಳಿ ಬತ್ತಾರಲ್ಲ ಸೊ ರಿಲ್ಯಾಕ್ಸ್ ಆವಡೊಂದು ಇತ್ತಂದ ಸೊ ಬನ್ನಿ ಓಕೆ ಡಿಸ್ಕೌಂಟ್ ಮೊಗಲ್ ಇಂಜೆ ಪೂಜೆ ಡಿಸ್ಕೌಂಟ್ ರೇಟ್ ತಿಕ್ಕೊಂಡು ಸೊ ಎಂಕಲ್ನ ಪುದರ್ ಪಲ್ಲೆ ಬರ್ತದೆ ನಿರೀಕ್ಷೆ ಸುಗ್ಗಿ ಚಾನಲ್ ಸುಗ್ಗಿ ಚಾನಲ್ ಬತ್ತಿನ ಪಲ್ಲೆ ಸೊ ವಿಲ್ ಗೆಟ್ ಡಿಸ್ಕೌಂಟ್ ತಿಕ್ಕೊಂಡಿದ್ದೀವಿ ಗೀತೇಶ್ ಪಂಡಯನ್ನ ಎಂಕಲ್ನ ಅಪೇಕ್ಷನ ಕಂಡನೆ ಆರ್ನ ಅಗಲು ಓನರ್ಶಿಪ್ ಅಗಲ್ನ ಅಂಡ ಪಾರ್ಟ್ನರ್ಶಿಪ್ ಓಕೆ 6 ರೂಮ್ಸ್ ಉಂಡು 6 ಈ ಮೆತ್ತ ಇಂಚ ಎತ್ತಂಡ ಮೂಲು ಇಂಚ ಪೂರ ಉಂಡು ಬಾರಿ ಒಂದು ಪೂರ ಉಂಡು ಒಂದು ಪೂರ ಇಂಚಿನ ಎಂಕಲ ಗೊತ್ತು ಫಸ್ಟ್ ಟೈಮ್ ಬರ್ಪುಂಡು ಮಸಾಜ್ ಸೆಂಟರ್ದಲ್ಲೇ ಒಂದು ಪೂರ ಇಂಚ ಪೂರ ಉಂಡು ಕ್ಲೋಸ್ ಪೂರ ಉಂಡು ಪುಲೆ ಪುಚ್ಚಿ ಇಂಚ ಪೂರ ಒಂದು ಪೂರ ಆಯುರ್ವೇದಿಕ್ ಮಸಾಜ್ದ ತೋಜೋಡು ಮೋಸ್ಟ್ಲಿ 9 o'clock ಆಂಡ್ ನನಗೆ ಪಿದಾಡ ಮೂಲು ಕ್ಲೀನ್ ಮಲ್ತಿತ್ತೀರ ಎಂಕಲ್ನ ಪೂರ ಕಾರದ ಪ್ರಿಂಟ್ ಫುಡ್ ಪ್ರಿಂಟ್ ಪೂರ ಉಂಡು ಬೈದಿತ್ತು ಪೂರದಲ್ಲಿ ಶೋಕುಂಡು ಫ್ಯಾನ್ ಹೆಲ್ತ್ ವೆಲ್ನೆಸ್ ಸೆಂಟರ್ ಆಯುರ್ವೇದಿಕ್ ಮಸಾಜ್ ಸಲೂನ್ ಆ್ಯಂಡ್ ಸ್ಪಾ ಮೊಗಲನೆ ಗೀತೇಶ್ನ ಬೊಕ್ಕ ನನೋರಿಲ್ಲೇರು ಆರು ಹಿಂದಿ ಬಾತಿರ್ವೇರು ಮೊಗಲೆ ನನರಿ ಸ್ಕ್ರೀನ್ ಗಾರ್ಡ್ ಪಾಡ್ರೆ ಹುಬ್ಳಿ ಬೈತೇನೆ ಕಾರಣ ಉಂಟು ಸ್ಕ್ರೀನ್ ಗಾರ್ಡ್ ಮೂರು ಪಾಡಲ್ಲ ಕಾರಣ ಉಂಟು ಮರವಂತೇಡು ಮೊಬೈಲ್ ತಿರುಗ್ತು ಬೇರೋಡು ಮೊಬೈಲ್ ಬೋಡ್ತು ತಿರುಗಿ ಬಂದಿಲ್ಲ
ಜನ ಮಾರಲ್ಲ ಜಾತ್ರೆ ಮಾರಲ್ಲ ಮತ್ತೆ ಫುಲ್ಲು ಮೊಬೈಲ್ ದಾನೆ ಈಗ ಮೊಬೈಲ್ ದಡೆ ಬೈದ ಪಾರ್ಟಿ ಚೇಂಜ್ ಮಾಡ್ದಾಲ್ ಸರಿ ಪಾರ್ಟಿ ಚೇಂಜ್ ಮಾಡ್ದಾಲ್ ಎಲ್ಲ ನ್ಯೂಟ ಅಲ್ಲ ಪಾರ್ಟಿ ಚೇಂಜ್ ಎಲ್ಲಿ ಎತ್ತಿದ್ದನೊಟ್ಟು ಕಾಲ कितना बोल रहा है वो ಮೊಬೈಲ್ ಸ್ಕ್ರೀನ್ ಗಾರ್ಡ್ ಮಾಡ್ರೆ ಬೈದೆ ಈ ಜನ ಮೂಲು ಅಂತಂದು ಎಂಗಲ್ ಮೊಬೈಲ್ದ ಕವರ್ ಪೂರ ಪಾಡ್ದು ಬರ್ತೇನೆ ಆ್ಯಕ್ಚುಲಿ ಎಂಗಳು ವಿನ್ನೂನವ್ರು ಏನೋ ಮೊಬೈಲ್ ಕವರ್ ಮಾಡ್ರೆ ಹೋಗ್ತೇನೆ ಟ್ಯಾಂಕ್ ಇಮ್ಯಾನೊಂಜಿ ಮದನನ ಇವರ ಪಾಡ್ದು ಮೊಬೈಲ್ ಇಮ್ಯಾನೆಲ್ಲ ಹೊಸತಾಂಡು ಎನ್ನೆಲ್ಲ ಹೊಸತ ಆತುಂಡು ನಿಗ್ಲೇ ತೋಜವಲ್ಲ ಕಾಪುತ್ತೆ ಪಂಡ ನೈಟ್ ವಿಡಿಯೋ ಸ್ಕ್ರೀನ್ ಕಾರ್ಡ್ ಬಾರಿ ಚೀಪ್ ಇರ್ತಿತ್ತು ಕುಡ್ಲಡೆ ಅಂಕೆ ಅಂದೆ ಒಂಜಿ ಗೋಲ್ಡ್ 500 ರೂಪಾಯಿ ಮೇರ್ ಪನ್ಪುನು ಮೇರ್ ಪನ್ಪುನು 400 ರೂಪಾಯಿ ಕುಡ್ಲಡೆ ಅಂಕೆ 250 ರೂಪಾಯಿ ಮೇರ್ ಪನ್ಪುನು ಯಾವನಿಕ್ಕೆ ಹಂಗೆ ಕುಡ್ಲಾಡ್ಪಡೆ ಮೊಬೈಲ್ ದತ್ತು ಒಂದು ಆಚೆ ತಿಂಗೋಲ್ಲ ಅಣ್ಣಿ ನಿಮ್ಮ ಮುಟ್ಟ ಪಾಡ್ದು ಜೀರು ಕುಡವಲು ಅನ್ನೋದಿಲ್ಲೇರಿ ಅವನು ಕುಡ್ಲಾಡ್ ಪುರ ಕೇಂದ್ರ ಇದೆ 350 ರೂಪಾಯಿ ತಿಕ್ಕಡು ಮೂಲು ಇದು 250 ಬನ್ಯತೆ 250 ಅಂಗದ 400 ಬಂಡೇರು ಹಾಂ ಪನ್ನಾಗ 400 ಬಂಡೇರು ఒక ಬಾರು ಅಪೇಕ್ಷನ ಮೇರ್ ಗೀತೇಶ್ ಬಾರ್ಗೇನ್ ಪೂರ ಮಲ್ತದು ಎಂಕ್ಲೆ ಒಟ್ಟಿಗೆ ಪೂರ ಬ್ಯಾಕ್ ಕವರು ರೆಡ್ ಸ್ಕ್ರೀನ್ ಗಾರ್ಡ್ ಪೂರ ಸೇರಿದ 400ಗೆ 450 ಪೂರ ಹಂಡು ಪೂರ ಒಟ್ಟು ಟೋಟಲ್ ಮೂಜಿಲ ಗಗಲ್ನ ಬೇತೇನೆ ಆತಂಡು ಅಂಚ ಅಪೇಕ್ಷಾ ಕುರಕುಲ್ನತ್ತೆ ಮ್ಯಾಮ್ ವೈಟ್ ಕಪ್ಪುದೇ ಮೊಬೈಲಿಗೆ ಕೊಡ್ಪುಜಿ ತುಲ ನಮಗೆ ಬರ್ತಾನ ನಮ್ಮ ಇಲ್ಲ ಬೊಬ್ಬಿನೇ ಎಲ್ಲ ಫುಲ್ಲು ಪೇಂಟೆ ಬರುತ್ತೆ ತಿರ್ಗರಂಟು ಹಾಂ ಅದು 30 ರೂಪಾಯಿ ಕೊಡ್ತಾರೆ ಚೂರು ಉಂಟಾರ ಇದಡು ನೀ ನನ್ನ ಒಂಜಿ ಬಸವೇಶ್ವರ ಖಾನಾವಳಿದೊಂಜಿ ಜೋಳದ ರೊಟ್ಟಿ ಎದುರಾಪುಜಿ ಬೇಡ ಎಷ್ಟೊತ್ತು ಇಡಲ್ಲ ಎಷ್ಟೊತ್ತು ಕಡೆ ಒಂದಿಲ್ಲ ಇಡ್ಲಿಗೆ ಕಡೆ ಒಂದಿಲ್ಲ ಅದು ಗಡಿ ಅಪ್ಪ ಪಂಡ ಇನ್ನ ಪೂರ ಉಂಡು ಪಂಡ ವೆದರ್ ಏತು ಶೋಕ್ ಉಂಟುಲೆ ಕಾಂಡ ಮಸ್ತ್ ಕೂಡುಂಡು ಫುಲ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಟು ಕಿಚನ್ ഇവിടെ ಒಬ್ಳಿಡಿಲ್ಲ ಸೆಕೆಂಡ್ ಡೇ ಇದೇ ಮಸ್ತ್ ಕೋಲ್ಡ್ ಉಂಡು ಬಟ್ ಉಳ್ಳಾಯಿ ಶೆಕಿಟ್ಟು ಕೋರೆ ಪಚ್ಚಿ ಆತು ಶೆಕೆ ಉಂಡು ನಾ ಫುಲ್ ಬಂದುಂಡು ಅಂಚೆ ತೋಜನಿಗೆ ಇದೇ ಅಂತೂ ಮಸ್ತ್ ಕೋಲ್ಡ್ ಉಂಟು ಖುಷಿ ಆಗ್ತದೆ ನಾನು ಲಕ್ಕದ ಇಡ್ಲಿ ಪೂರ ಬೇಯರದಿ ತೋಡಿ ತೆಗ್ದು ಬೇಯ್ದ ಚಿಕನ್ ಸಾರು ಉಂಟು ಕೊಡೆದ ಮುಂಚ ಈಕೆ ಇಡ್ಲಿ ಅಂತಂದಿಲ್ಲ ತೋಜ ದೇವರಿ ಲಿಂಬೆದ ಮರಗಳು ಇಟ್ನಲ್ಲ ಲಿಂಬೆ ಕುಡಿ ಮಸ್ತ್ ಉಂಟು ಮಗುಲ್ಲನೆ ತೋಜ ಲೈನಿಗೆ ಜೈದೇರು ಮೊನ್ನ ಕೈ ಕೊಂಚ ಡ್ಯಾಮೇಜ್ ಆಗ್ತದೆ ರಾತ್ರಿ ನಿದ್ದಿದ್ರೆ ಇದ್ದಿ ರೇಷಿ ಆತಂಗೆ ಮಳೆ ಚೆಟ್ಟು ಮಗಳಂತಾರೆ ಮಗಳು ಲೈನಿಗೆ ಜೈದೇರು ಇಡ್ಲಿ ಒಂದುಂಡು ಅನೆದೀನಿ ಬೇಯ್ದು ನೈಜಂದು ಪುನಿಂಚಂದು ಗೊತ್ತುಚ್ಚಿ ನನ್ನ ಒಂದು ಇಡ್ಲಿ ಮಲ್ಪರೆ ಉಂಡು ಬಗೆಯರ್ ಹಾಕಿದ ಚೀರು ಅಪೇಕ್ಷಾ ಕೂಡ ಕಾರು ಕೂಡ ತಾಗಿದೆ ನಂಜ ಜೈದಲ್ಲ ಕುದಿಜ ಪ್ಯೂರ್ ಹಸುವಿನ ತುಪ್ಪ ಗೀತೆಶ್ ಕಂಡೇರಿಗೆ ಓಕೆ ಎಂಗ್ಲೇ ಬೊಕ್ಕ ಇದೇ ಪೂರ ಪೋರೆಂಡು ತಿರ್ಗರೆ ಪೋಜಾವ ಎಂಚೊಂಡು ಸಿಟಿ ಪೂರ ಅಂದು ಎನ್ನ ಹುಬ್ಳಿ ಬಂಡ ಎನ್ನ ಇಮ್ಯಾಜಿನೇಷನ್ ಬೇತೆತ್ತಂದು ಬಟ್ ಮೂರು ಬದ್ದು ತೂರ್ಲಕ್ಕೆ ಒಂಜಿ ರಿಯಾಲಿಟಿ ಬೇತೆಂಡು ನಾನು ಹುಬ್ಳಿ ಬಂಡ ಕಂಡ ಬೊಕ್ಕ
ಎತ್ತಿನ ಗಾಡಿ ಅಂಚ ಬರೆಯದಿತ್ತು ಮೂರು ಬನ್ನಾಗ ಕುಡ್ಲದಲ್ಲ ಕನಿ ಉಂಡು ಬೊಕ ತೋಜ ಹುಬ್ಳಿ ಸಿಟಿ ಅಂಚ ಉಂಡು ಅಂದು ಆ್ಯಕ್ಚುಲಿ ಸಿಟಿತ್ತ ಮಿಡ್ಲ್ಡೆ ಉಂಡು ಮೊಗಲೈದು ಹಳ್ಳಿಡು ಬರತ್ತ ಹಳ್ಳಿಡು ಪೊಂಚಿನ ಕಂಡವ್ರ ಒಂದು ಸಿಟಿ ತೊಲ ಹಿಡ್ದ ಹತ್ರ ಸಿದ್ಧಗಂಗಾ ಮಠದ ಅಂತ ಕೈತಲ್ಲ ಹಾಕೊಂಡಿದ್ದು ಇಡ್ಲಿ ಒಂದರ ಅದು ಇಡ್ಲಿ ಬೇಯೊಂದುಂಡು ಇಡ್ಲಿ ಹೊರತಾದು ಕುಡೂರ ಮೈತದು ಒಡೆಯರಿ ಏನಿಲ್ಲ ಅವಳು ಚಟ್ನಿ ಮಲ್ಪಡ ಗೊತ್ತಜಿ ಅಂಕೋ ಚಟ್ನಿ ಮಲ್ಪರೆ ಉಂಡಾ ಚಟ್ನಿ ಬಡ ಬಡ್ಚದ ಚಟ್ನಿ ಚಟ್ನಿ ಮಿರ್ಚಿಗೆ ಬಾಯ್